ನಮಸ್ಕಾರ ಫ್ರೆಂಡ್ಸ್, ಇನಿ ಮನ್ಪುಗ ಮೆಂತೆ ಸೊಪ್ಪುದ ಚಿಕನ್ ಇಂದೇಕ ಮೇತಿ ಚಿಕನ್ ಪಂದಲ ಪನ್ಪೇರು. ಈ ರೆಸಿಪಿನ ಎಂಚ ಮನ್ಪುನಿ ಪಂದು ಯಾನ್ ತೋಜ್ಪದು ಕೊರ್ಪೆ. ಇತ್ತೆಂದೇಕ ಬೋಡಾಯಿನ ಸಾಮಾನುಲೆನು ತೂಕ. ಜೀರಿಗೆ ಅರ್ಧ ಚಮಚ, ನೀರುಳ್ಳಿ ರೆಡ್, ಟೊಮೆಟೊ ಒಂಜಿ, ಕಾಯಿ ಮುಂಚಿ ರೆಡ್, ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್, ಮುಂಚಿದ ಪೊಡಿ, ಕೊತ್ತಂಬರಿದ ಪೊಡಿ, ಜೀರಿಗೆದ ಪೊಡಿ, ಮಂಜಲ್ದ ಪೊಡಿ ಅರ್ಧ ಚಮಚ. ಮೆಂತೆ ಸೊಪ್ಪುನು ತುಲೆ ತೋಜ್ಪ ಒಂದುಲ್ಲೆ ಯಾನು ಮೂಲು ರಡ್ಡ್ ಕಟ್ಟದಾತು ಮೆಂತೆ ಸೊಪ್ಪುನು ದಿತೊಂದೆ. ಮೆಂತೆ ಸೊಪ್ಪುನು ನಮ್ಮ ಮಿಕ್ಸಿ ಜಾರ್ಗ್ ಪಾರ್ದು ಸಣ್ಣ ಕಡೆ ಉನೋಡು. ಇತ್ತ ತುಲೆ ಕಡೆದಾತುಂಡು ಇಂಚನೆ ಕಡೆ ಉಂಡಾಂಡು. ಇತ್ತ ಒಂಜಿ ಬನಲೆಗೆ ಎಣ್ಣೆನ ಪಾಡೊಂದುಲ್ಲೆ. ಎಣ್ಣೆ ಬೆಚ್ಚಾಯಿನ ಬಕೈಕ್ ಜೀರಿಗೆನ ಪಾಡೋನೋಡು. ಇತ್ತ ರೆಡ್ ನೀರುಳ್ಳಿನ ಪಾಡೊಂದುಲ್ಲೆ. ಇತ್ತ ಅವೇನು ಒಂತ ಪೊರ್ತು ಫ್ರೈ ಮನ್ಪೊಡು. ನೀರುಳ್ಳಿನ ಬಾಡ್ನೇಟ ಫ್ರೈ ಮಂತೊಂಡಾಂಡು. ನೀರುಳ್ಳಿ ಬಾಡೊಂದು ಬತ್ತಿನಂಚನೆ ಇತ್ತೆ ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ನು ಪಾಡೋನುಗ. ಯಾನ ಮೂಲು ಒಂಜಿ ಟೇಬಲ್ ಸ್ಪೂನ್ ದಾತು ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ನು ಪಾಡೊಂದೆ. ಶುಂಠಿ ಬೆಳ್ಳುಳ್ಳಿ ಪೇಸ್ಟ್ದ ಪಜ್ಜಿ ವಾಸನೆ ಪೋಯಿನೇಟವೆನು ಪೊದುಪೋಡು. ಇತ್ತು ಟೊಮೆಟೊನು ಪಾಡೊಂದುಲ್ಲೆ. ಒಂಜಿ ಟೊಮೆಟೊನಿ ಯಾನು ಮೂಲು ಪಾರ್ದು ಅವಲ ಸಾಫ್ಟ್ ಆಯ್ನೇಟವೆನು ಪೊದುಪೋಡು. ಟೊಮೆಟೊ ಸಾಫ್ಟ್ ಆಯ್ನ ಬಕ್ಕ ಐಕ್ ಕಾಯಿ ಮುಂಚಿನ ಪಾಡೋನೋಡು. ಯಾನು ಮೂಲು ರೆಡ್ ಕಾಯಿ ಮುಂಚಿನ ದೆತೊಂದೆ. ನಿಕ್ಲೆ ಖಾರ ಜಾಸ್ತಿ ಬೋಡಿತ್ತನ ಜಾಸ್ತಿ ಪಾಡೊನ್ಲಿ. ಇತ್ತ ಮುಂಚಿದ ಪೊಡಿನ ಪಾಡೊಂದುಲ್ಲೆ. ಒಂಜರೆ ಟೇಬಲ್ ಸ್ಪೂನ್ ದಾತು ಮುಂಚಿದ ಪೊಡಿನ ಯಾನು ಪಾಡೊಂದುಲ್ಲೆ. ಅಂಚನೆ ಕೊತ್ತಂಬರಿದ ಪೊಡಿ, ಜೀರಿಗೆದ ಪೊಡಿ ಇಂದೇನು ಒಂಜಿ ಟೇಬಲ್ ಸ್ಪೂನ್ ದಾತು ಪಾಡೊಂದೆ. ಮಂಜಲ್ದ ಪೊಡಿ ಅರ್ಧ ಟೀ ಸ್ಪೂನ್ ದಾತು. ಇಂದೇನು ಮಾತ ಎಣ್ಣೆಡು ಒಂತೆ ಪೊರ್ತು ಫ್ರೈ ಮಂತೋನೋಡು. ಮಸಾಲೆನ ಎಣ್ಣೆಡು ಫ್ರೈ ಮನ್ಪುನೇರ್ದವು ಎಡ್ಡೆ ಟೇಸ್ಟ್ ಬರ್ಪುಂಡು. ಇತ್ತ ಕಡೆ ದೀತಿನ ಮೆಂತೆ ಸೊಪ್ಪುನು ಪಾಡೊಂದುಲ್ಲೆ. ಯಾನು ಮೂಲು ರೆಡ್ ಎಲ್ಲಿಯ ಕಟ್ಟ ಮೆಂತೆ ಸೊಪ್ಪುನು ದೆತೊಂದೆ. ನಿಕ್ಲೆಗ್ ಒಂಜಿ ವೇಳೆ ಮಲ್ಲ ಕಟ್ಟ ಪಾಡ್ನಾಂಡ ಒಂಜಿ ಕಟ್ಟದಾತು ಪಾಡೊಂಡಯ್ಯಾವು. ಮೆಂತೆ ಸೊಪ್ಪುನು ಒಂತೆ ಪೊರ್ತು ಫ್ರೈ ಮಂತೊಂಡಾಂಡು. ಇತ್ತ ತುಲೆ ಯಾನು ಮೆಂತೆ ಸೊಪ್ಪುನು ಫ್ರೈ ಮಂತೊಂದುಲ್ಲೆ. ಐತ ಕಲ್ಲರ್ಲ ಒಂತೆ ಚೇಂಜ್ ಆವೊಂದು ಬೈದುಂಡು. ಇತ್ತ ಐಕು ಒಂತೆ ನೀರನ್ನು ಪಾಡೊಂದುಲ್ಲೆ. ನೀರ್ನು ಪಾಡ್ನ ಬಕ್ಕ ಮಸಾಲೆನ ಒಂತೆ ಪೊರ್ತು ಇಂಚನೆ ಬೇಪ ಉಂಡಾಂಡು. ಇತ್ತ ನಾನು ಕೋರಿನ ಪಾಡೋನುಗ. ಯಾನು ಮೂಲು ಒಂಜಿ kg ದಾತು ಕೋರಿನ ದೆತೊಂದೆ. ಬೋನ್ಲೆಸ್ ರೆಡ್ಡೆಲ್ಲ ಯಾನು ಮೂಲು ದೆತೊಂದೆ. ನಾನು ಉಪ್ಪುನು ಪಾಡೊಂದುಲ್ಲೆ. ಉಪ್ಪು ರುಚಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ನಾನು ಇತ್ತಂದೇನು ಸೈಟ್ ಮಿಕ್ಸ್ ಮಂತದು ಬೇಯರೆ ಬುಡ್ಕ. ಯಾನು ಮೂಲು ಜಾಸ್ತಿ ನೀರನ್ನು ಪಾಡೊಂದಿಜಿ. ಒಂತೆ ನೀರನ್ನು ಪಾರ್ದು ಬೇಯರೆ ಬುಡ್ತೆ. ದಯಪಂಡ ಕೋರಿಡಿತ್ತಿನ ನೀರು ಬುಡ್ಪುಂಡು. ಇತ್ತ ನನಂದೇನು ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ. ಯಾನು ಮೂಲು ಡ್ರೈ ಮನ್ಪುನೇರ್ದಾದು ಜಾಸ್ತಿ ನೀರ್ನು ಪಾಡೊಂದಿಜಿ. ನಿಕಲು ಒಂಜಿ ವೇಳೆ ಗ್ರೇವಿ ಮನ್ಪುನಾಂಡ ಜಾಸ್ತಿ ನೀರ್ನು ಪಾರ್ದು ಬೇಯ್ಪಂಡಾಂಡು. ಇತ್ತ ತೊಲೆ ಲಿಡ್ಡನ್ನು ಓಪನ್ ಮಂತದ ಯಾನು ಮೂಲು ತೋಜ್ಪ ಒಂದುಲ್ಲೆ. ಕೋರಿ ಇತ್ತ ಬೇಯ್ತುದಿಜಿ ಅಂಡ ಕೋರಿಡಿತ್ತಿನ ನೀರು ಮಾತ ಬುರ್ತುಂಡು. ಈ ನೀರುಡೆ ಕೋರಿನ ಬೇಪ ಉಂಡಾಂಡು. ಪಿರ ಲಿಡ್ ಮುಚ್ಚಿದು ಬೇಯರೆ ಬುಡ್ಕ. ಇತ್ತ ಪಿರ ಒಂತೆ ಪೊರ್ತುರ್ದು ಬಕ್ಕ ಲಿಡ್ಡನ್ನು ಓಪನ್ ಮಂತೊಂದುಲ್ಲೆ. ಇತ್ತ ಕೋರಿ ಬೇಯ್ತುದುಂಡು. ಒಂತೆ ಪೊರ್ತು ಇಂಚನೆಂದೇನು ಮಿಕ್ಸ್ ಮಂತೊಂದಿತ್ತುಂಡಾಂಡು. ಅಪಗ ಒಂತೆ ಇತ್ತಿನ ನೀರುಲ ಆಜುಂಡು. ಇತ್ತ ತುಲೆ ಡ್ರೈ ಆತುಂಡು. ಇತ್ತ ಲಿಂಬೆ ಪುಳಿನ ಪಾಡೊಂದುಲ್ಲೆ. ನಿಕ್ಲೆಗ್ ಪುಳಿಗೆ ಏತು ಬೋಡು ಪಂದು ತೂದು ಪಾಡೊಂಡಾಂಡು. ಲಿಂಬೆ ಪಾಡ್ನ ಬಕ್ಕ ಸರಿಟ್ ಮಿಕ್ಸ್ ಮಂತೊಂಡಾಂಡು. ಮೇತಿ ಚಿಕನ್ ಇತ್ತ ರೆಡಿ ಆದುಂಡು. ಅವೇನು ಪ್ಲೇಟಿಗೆ ಪಾಡೋನುಗ. ಮೇತಿ ಚಿಕನ್ ಎಂಚುಂಡು ಪಂದು ಕಮೆಂಟ್ ಮಂತದು ಪಲ್ಲೆ. ಎನ್ನ ಚಾನೆಲ್ನ ಸಬ್ಸ್ಕ್ರೈಬ್ ಮಂತಿಜ್ಜಂಡ. ಸಬ್ಸ್ಕ್ರೈಬ್ ಮನ್ಪೆರ್ಲ ಮರಪೊಚ್ಚಿ. ಥ್ಯಾಂಕ್ ಯು.